ಬಲ್ದು ಎಲಿ ಎಲಿ ಬೋಡಾವು ಇರೇಗ ಇರೇನ ಕೆರ್ದು ಬಾಡಾರ ಅವೇನ ತಾಯಿ ಪೂಜೆ ಅಂತಿದೆ ಕೈ ಬಾಡ್ರ ಅಂದ చేయండి ఇంచి పని జియాన్ జియాన్ भैया इधर से ही लिया ಹಾಯ್ ಫ್ರೆಂಡ್ಸ್ ಎಂಚೆಲ್ಲಾರು ಮಾತಾಡಲ್ಲ ಸೌಖ್ಯ ಎಲ್ಲಾರು ಬನ್ನಿ ಇನ್ನೊಂದಿಲ್ಲ ದಾದ ಗೊತ್ತುಂಡು ಎಂಕುಲು ಪಿದಾಯ ಬೈದ ಇನಿ ಒಂಜಿ ನಂಬರ್ ಪನ್ಪೆರ್ನೆಟೆ ಒಂಜಿ ನಂಬರ್ ಚೂರಿ ಕರ ಬೈದ ಇನಿ ಬೈತೆಂದ ಅದೇ ಗೊತ್ತುಂಡಲ್ಲ ನೀಂದ ಫುಡ್ ತೆತ್ತೊಂಡ್ರ ಅಂದ್ ನೀಂದಲ್ಲ ಪಕ್ಕಿದಲ್ಲ ಫುಡ್ ತೆತ್ತೊಂಡ್ರ ಅಂದ್ ಒಟ್ಟಾರೆ ಜಿಯಾನಿಗೆ ಎಂಕ್ಲ ಪಿದಾಯ ಬರೋದಲ್ಲ ನೆಪ ಬೋಡತ್ತ ಇದಕ್ಕೋಸ್ಕರ ಏನಂಡಲ್ಲ ಏನಲ್ಲ ನೆಪ ಮಲ್ತೊಂಡು ಬರ್ಪುನು ಜಿಯನ್ನ ಒಪ್ಪಲೊಂಚೂರು ಬೇಗ ಬತ್ತಿತ್ತೇರು ಅಂಚಾದು ಫುಡ್ ಇಜ್ಜಿ ಬಂದು ಫೋನ್ ಮಲ್ತ ಐಕ್ ಬರ್ರ ಬಂಡೇರು ಅಂಚೆ ಇಂಕುಲು ಅಪ್ಪ ಎಲ್ಲ ಮಗ ಎಲ್ಲ ಪಿದಾಯ ಬತ್ತೇನು ಫುಡ್ ಪೂರ ತೆತ್ತೊನ್ಗ ಬಂದು ಫಸ್ಟ್ ಪೂಪುರ ದಾಲ ತೆತ್ತೊಂಡ್ರೆ ಇಜ್ಜಿಂದ ಎನ್ನೊಂದಲ್ಲ ಕೋಡ ಮೀನ್ ಕೊನೊತ್ತನ ಉಂಡು ಅಂಚ ನನ್ನ ಗೊತ್ತುಜು ಓಡಲೆ ತೊಂಪೋಪೇರು ಇಲ್ಲಡ ಕುಲ್ಲು ಕುಲ್ಲುದಿಲ್ಲ ಬೋರ್ ಹಾಕುದು ಇಡೀ ದಿನ ಬಾಕಿಲ್ ಬಂದು ಮಲ್ತು ಕುಲ್ಲುದಿಲ್ಲ ಅಂಚ ಚೂರು ಪಿದಾಯ ಬತ್ತಲೆ ಕಲ ಹಾಕುದು ಗಾಲಿಗೆ ತಿರ್ಗಿಲೆ ಕಲ ಹಾಕೊಂಡು ಬಂದು ಬರ್ತೇನೆ ಬಲೆ ತೂಕ ನನ್ನ ಓಡೆ ಹೋಗ್ಕೊಂಡು ಏನ ಅಂದು ತೊಜಪ್ಪ ನೀಂದ ಫುಡ್ ಮುಗಿಂದ ಫಸ್ಟಿಗೆ ನಾ ಫುಡ್ ಮುಗಿಯಿಂದ ಬೊಕ್ಕ ಬೇಗ ಕನತ್ತು ದೀಜಿಂದ ಟೆನ್ಷನ್ ಹಾಕೊಂಡು ಬೊಕ್ಕಯ್ಯ ಐಕ್ಲೆ ನಾ ಫುಡ್ ಇಚ್ಚಿನ ಕಿರಿಕಿರಿ ಮನ್ಸ್ಕೋಲ್ಲ ಪಕ್ಕಿಲಂತೂ ಜಾಸ್ತಿ ಜಪ್ಪರೆಲ್ಲ ಬಿಡ್ತಿದ್ದು ರಾತ್ರಿ ಅಂಚ ಕಿರಿಕಿರಿ ಮನ್ಸ್ಕೋ ಐಕ್ಲೆ ಫುಡ್ ಇಚ್ಚಿಂದ ಅಂಚ ಐಂದೆ ತೊಂದ್ರೆ ಅಂತ ಬೈದೇನು ಅಂಚಲ ಪಿದಾಯವತ್ತನ ಖುಷಿ ಹಾಕೊಂಡು ಬೊಕ್ಕ ಅಂಚದಲ್ಲ ತಿರ್ಗರೆ ಅಂತ ಇದ್ನತ್ತು ಕಾಲಿಂದ ಐತ ಫುಡ್ ತನಕ ಅಂದು ಕಾಲಿಂದ ನೆಪ ಬೋಡತ್ತೆ ಪಿದಾಯ ಬರ ನಮಕ್ ಐಕೋಸ್ಕರ ಏನ ಪೂರ ಹಿಂದಂಗಡ್ಲ ರಶ್ ಉಂಡು ಓಲ್ಲ ಫ್ರೀ ಉಂಡು ಒಂದು ಸರೀಟೆ ಉಲಾಯ್ಬೋದು ವೀಡಿಯೋ ತೆಪ್ಪುಗ ಬಂಡಲ ಇಚ್ಚಿ ಅವು ಜನ ಉಂಟು ಒಂದು ಇಪ್ಪೇರು ಬೊಕ್ಕ ಎಡ್ಡೆಲ್ಲ ಆಗುತ್ತಿ ಹೋದು ಕೇಂದ್ರ ವೀಡಿಯೋ ತೆಪ್ಪರ ಐಕ್ ಚುಚೂರು ವೀಡಿಯೋ ತೆತ್ತ ಬತ್ತೆ ಜಿಯನಗಂತೂ ಬರ್ರಾನೆ ಮನಸ್ಸಿಟ್ಟಿದ್ದಿ ಅವಳು ಕಿತ್ತು ಬಿಟ್ಟು ಐಕೊಂಡೆ ನಿಲ್ಕೊಂಡಿದ್ದೆ ಒಕ್ಕ ಪೋಯಿ ಬಂದು ಒಯ್ತೊಂಬರ್ತೇನೆ ಬರ್ತೇನೆ ಮಂಟ ನೆಟೆ ವಿಡಿಯೋ ಮಲ್ ಬರ್ಲಾಪುಚ್ಚಿ ರಸ್ತೆ ಗಾಡಿ ಅವ್ನು ಫೋನ್ ತಿಪ್ಪನಾಗ ಒಂದು ಕಣ್ಣು ಅಂಚಿ ಹೊರದಿ ಓಡಾಪುನವರ ಮೊಬೈಲ್ ಹೊರದಿ ಓಡಾಪುಂಡು ಅದಕ್ಕೋಸ್ಕರ ಬಲೆ ನನ್ನ ಪೋಯಿ ಫೋಟೋ ಓಡೆ ಪೋಪು ನನ್ಗೆ ಗೊತ್ತಾವನಲ್ಲೇ ಕಾಲಿ ಇಲ್ಲಾಗೇನ ಪೋಪುನು ಮತ್ತು ಏನಲ್ಲ ಎಂಕುಲು ಇತ್ತ ಉಲ್ಪದಾದ ಚಾ ಬರ್ರ ಅನ್ಕೊತೀನಿ ಜಿಯಾನಿಗೆ ಜ್ಯೂಸ್ ಕೊಡಿಗೆ ಸ್ಪ್ರೈಟ್ ಕೊಟ್ಟಿದ್ದೆ 3 ಜ್ಯೂಸ್ ತಿಕ್ಕೊಂಡಿದ್ದೆ ಚಾ ತಿಕ್ಕೊಂಡು ಬೊಕ್ಕ ಸ್ಪ್ರೈಟ್ ಕೂಡ ತಿಕ್ಕೊಂಡಿದ್ದೆ ಜಿಯಾನ್ ಕುಲ್ಲಿನಲ್ಪ ಕುಲ್ಲಿದ್ದೆ ಜ್ಯೂಸ್ ಕೊಡು ఆయన బొక్క కనార పోతేరు ఇట్ట కనసేరు ಒಲ್ಪಲ ಫೋನ್ ಮಕ್ಕಳಿ ಬಿಟ್ಟು ಜಾಯನ ಇದೆಲ್ಲ ಜೇನು ನಾನು
ಗೊತ್ತುಂಡೆ ಈ ಜಿಯಾನ ಏತ್ ಕತ್ತು ಕಣತ್ತುಂಡಲ್ಲ ಅಂದತ್ತೆ ಮಂತಲ್ಲ ಫುಲ್ಲು ನೇರ್ತೆ ಆ ಪಿದೇ ಬಣ್ಣಾಗ ಒಂದು ಗಟ್ಟಿದ ವನಸ್ ಮಂತ್ ಬರೋದು ಪಿದೇ ಬಣ್ಣ ಏನ ಬೆರಿಯ ಬೆರಿಯ ಬಲ್ಪಾರ ಎಂಚ ಬಲ್ತೆ ಬಿಟ್ಟು ಅಂಚಿ ಇಂಚಿ ತೂಯಿ ಕೂಡಲ ಒಂದು ಬಲ್ಪು ನಾಳೆ ಎಲ್ಲ ಇರ್ತೇನೆ ಒಂದು ನಾಲ್ಕು ಪೂರ ಕುರಿ ಬರ್ಪುನ ಈಗ ಪೋಯೆ ಜಿಯನ್ನ ಬೆರಿಯ ಬೆರಿಯ ಬಲ್ಪ್ ಬಲ್ತದೆ ಸಾಕಾಪ್ನ ಈಗ ಮನ್ಪನೆ ಕೊಂಡು ಇಲ್ಲ ఆయన ಬೆರಿಯ ಬಲ್ಪೋಡು ಈಗ ಬರ್ತದಲ್ಲ ఆయనನ ಬೆರಿಯ ಬಲ್ಪೋಡು ఆయన ಪೊಪ್ಪಂಚು ಅಂಚಿಂಚು ಪೋಯರ್ ನಾಡೊಂದು ಬಲ್ಪೆ ಇದ್ದಾಗಿ ಕೂಸ್ಕನಾಡನ್ನು ತೋರಿಸ್ತೇವೆ ಅಂಚಿಂಚು ನಾಡೊಂದು ಬಲ್ಪೆ ಈಗ ಬರ್ತದೆ ಕೊಟ್ಟೇರು ಐಂಪತ್ತೊಂದು ಅಂಚಿಂಚು ಒಂದುಲ್ಲೆ ನನ್ನ ಇತ್ತೆ ಓಡಕೋಪನ್ ಗೊತ್ತದೆ ನಾನು ಸೀದಾ ಇಲ್ಲಾಗೆ ಹೋಪನು ಒಂದೇನು ಕೂಡ ಅಂಡ ರೋಟಿದೆ ನೋಡು ಒಂದು ನೀಂದ ಕಚ್ಕೋದು ಸ್ವಲ್ಪ ನನ್ನ ಏನ ಅಂದ್ರೆ ಗೊತ್ತಾಗ್ಬಿಡತ್ತ ಹಾಯ್ ಫ್ರೆಂಡ್ಸ್ ಎಂಕುಲಿತ್ತ ಇಲ್ಲ ಬತ್ತ ಬೊಕ್ಕ ವಿಡಿಯೋ ಮಲ್ಪರ ಪೋಜಿ ದಾದ ಕಣ್ಣುಂಡತೆ ಈಗ ಮಸ್ತ್ ಮಂಡ ಶರ್ಪರ ಶುರು ಆದಿತ್ತುಂಡು ಐಕ್ಯಾನ್ ಬತ್ತದ್ದು ವನಸ್ ನಿಮಿ ಮಲ್ತದ್ದು ತರೆಕಂತೇವೆ ಎಣ್ಣೆ ಪೂರ ಪೂಜಿದ್ದು ವಿಕ್ಸ್ ಪೂಜಿದ್ದು ಕುಲ್ದುನು ಒಂದೈತೆ ಕಮ್ಮಿ ಆಂಡ್ ಐಕ್ ವಿಡಿಯೋನ ಇಡಗೆ ಹೆಣ್ಣು ಮಲ್ಪುನ ಚೂರು ಪಾತೇರ್ಗ ಬಂದು ಬತ್ತೀನಿ ನಾನು ತುಳಿಯಾನ ಸ್ಟಿಕ್ದು ಇದು ಪಾತೇರ ನಿತ್ತೆ ಏಪಲ ಇತ್ತೆ ಇನ್ನು ಸ್ಟಿಕ್ಕಲ್ನ ತುಂಡು ಮಲ್ತದ ಆತನು ಜಿಯಾನ ನಾನು ಅವನೇನು ಏನ ಮಲ್ಪುನ್ ಗೊತ್ತು ಜೀತ ಖಾಲಿ ಬೆಡ್ದ ಮಿತ್ತದ ಇದು ಪಾತೇರ ಒಂದಿಲ್ಲ ನಿಗ್ಲೇಡ ತುಲೆ ಒಂದು ಉಂಟು ನೆಜ್ಜಿ ನಾನು ಎಂಚ ದೀಪನ ಖಾಲಿ ರಡ್ಡುಂಡು ನೆಟ್ಟು ಮೂಜಿ ಇತ್ತುಂಡು ಅವು ಅವೊಂದು ತುಂಡಾಂಡ್ ₹5 ರಡ್ ಕ್ಲಿಪ್ ಕಣತಿತ್ತೆ ಅವು ಲೈಟ್ಲ ಒಂಜಿ ತುಂಡು ಮಲ್ತೆ ಅಲ್ಲೇ ಫುಡ್ ಕಣದನ ತುಲೆಂದಿ ಜನ ಬರ್ತಿಲ್ಲ ಡೈಲಿ ಫುಡ್ ಗಪ್ಪಾಗ ಅದು ಎಪ್ಪಾರ ತೀರುಜಿ ಐನ್ಲ ಪತ್ತೊಂದು ಅಂಚಿಂಚಿ ತುಂಬ ಒಂದಿಲ್ಲೆ ನಾನು ಒಂತೆ ಉಂಡು ಪಕ್ಕಿಲೆನ ಫುಡ್ ಐನೆ ಒಂತೇನು ಕಾಡ್ದು ಮುಗಿಪುಗ ಇದು ನಾವು ಅಂಚಿಂಚಿ ದಕ್ಕದೆ ಹೋಗ್ಕೊಂಡು ಒಂದೇನು ಪೂರ ಪಾಡ ಅಲ್ಲ ಇಂಚ ಬರ್ಕೊಂಡು ಕಚ್ಚಿಲೇನ ಫುಡ್ ಅರ್ಧ ಐಕ್ಲು ಹಾಳು ಮಾಡ್ತಿದೆ ದಕ್ಕ ಫುಡ್ ಅರ್ಧ ನಮಗೆ ಹಾಳು ಮಾಡ್ತೀವಿ ದಾದನ ಒತ್ತು ಜಿಂಗ್ ಹೋದು ಪಿರ ಬಣ್ಣಾಗತ್ ಮಸ್ತ್ ತರ ಶೆಡ್ತ ಬಣ್ಣ ಮಸ್ತ್ ತರ ಶೆಡ್ತ ಅವನು ಇತ್ತನತೆ ಅಂಚ ಬೊಕ್ಕ ಒಂಚಿಲ ಕ್ವಾರ್ಲ ಪೋಯಿಜ್ಜಿ ವೇಪರ್ ಇಲ್ಲ ಬತ್ತಿಜ್ಜಿ ಮಾತ್ರ ನಿಂಗಿಜ್ಜಿಂದ ಒಂದಿತ್ತದು ಅಂಚ ಸೀದಾ ಇಲ್ಲಾಗೆ ಬತ್ತನ್ ಬೊಕ್ಕ ಜ್ಯಾನ್ಲ ಮಸ್ತ್ ಮಸ್ತಿ ಮಲ್ಪಿದೆ ಪೋಯಿನಲ್ಪ ఆయన ಕಂಟ್ರೋಲ್ ಮಲ್ಪಾರ್ಲ ಬುಜ್ ಬಿದ ಇತ್ತೆ ತುಲಾಕಲ್ನ ಫುಡ್ ನೆಟ್ಟು ಪಾರ್ದಿ ಇಂಚಿತ್ ನಂಜಿ ಬರ್ಕೊಂಡು ಐಟೆ ಗೂಡುಡೆ ಐಟ್ ಪಾರ್ದಿ ಇಂಡ ರಗಾಲೆ ಪೂಜೆ ಇಕ್ಲೆ ಗೇತ್ ಬೋಡ ತಿನ್ಪ ಬೊಕ್ಕದ ಬುಡ್ಪ ಅಲ್ಲೇ ಬತ್ತಿ ತುಲ ಅಂಚನೆ ಮಸ್ತಿ ಮಾಡ್ತೊಂದು ಇಪ್ಪನು ಒಂದು ನಿಮಿಷ ಒಂದೇನು ದೀದ್ ಬರ್ಪೆ ಜಿಂಡ ಐನ್ ದೀದ್ ಬತ್ತಿ ಜಿಂಡ ಇನ್ ಕೈಟ್ ಕೊರ್ದು ತಿರ್ತು ಅರ್ಧ ತಿರ್ತು ಪೂರ ಪಾಡೋಡು ಇತ್ತೆ ಉನೇನು ಇಪ್ಪರ ಬತ್ತನ ಮಸ್ತ್ ಮಸ್ತಿ ಮಲ್ಪರ ಕಲ್ತದೆ ಇತ್ತೆ ಹಾಯ್ ಬನ್ನೆ ಬಾಬಾ ಹಾಯ್ ಬನ್ನೆ ಪಿರಾಡು ಅಂತದ ಹಾಯ್ ಬನ್ಪನಿ ಫುಡ್ ಕಾಣತ್ತೇನ ಅಲ್ಲ ಒಂದು ಫುಡ್ 1 kg ಉಂಡು ನೆಟ್ ₹70 ತೊಂಡೇರು ಪಕ್ಕಿದ ಫುಡ್ ಅವು ಒಂದು ಮೀನ್ದ ಫುಡ್ ಒಂದೇ ಕಷ್ಪತೆ ಅಷ್ಪತೆ ಐಕ್ ಮೀನ್ದ ಫುಡ್ ಒಂದೇ ಕೈವನ ಒಂದೇ ಕೈವಾಗೆ ಬೊಕ್ಕೊಂಜಿ ಏನಕ್ಕೆ ಅಷ್ಪ ಬನ್ನಿ ಬೊಕ್ಕ ಅಷ್ಪ ಏನಕ್ಕೆ ಬನ್ನಿ ಬೊಕ್ಕೊಂಜಿ ಅವು ಬೇತೆ ಫುಡ್ ಅವು ಎಲ್ಪಾಗೆ ಏನ್ ಕುಂದೇನೆ ಪಾಡೊಂದಿತ್ತೇನೆ ಕುಂದೇನೆ ಪತ ಅತ್ತ ಹಾಯ್ ಪಲ್ಲೆ ಜಿಯಾ ನೀನ ಪಂಡ್ರ ಪೋಂದಿಲ್ಲ ನೆನಪರೊಂದಿಜ್ಜಿ ಅದು ಬುಕ್ಕೊಂದಿಲ್ಲ ಮಣ್ಣಿಗೆ ಅವು ಫುಡ್ ಆತು ಮಣ್ಣು ಪಕ್ಕಿಲೆ ಮಣ್ಣು ಕೊಡ್ತು ಮಾತೆರೆಗ್ಲ ಥ್ಯಾಂಕ್ ಯು ಎನ್ನ 100 ಸಬ್ಸ್ಕ್ರೈಬರ್ ಆಯರೆ ಎಂಚಲ ಏತ್ ವಿಡಿಯೋ ಬೊಕ್ಕ ಆಯ್ನೆ
ಇರುವ ಮೀ ಕಡತಿ ಬೊಕ್ಕ ಎನ್ನ ನೂದು ಸಬ್ಸ್ಕ್ರೈಬರ್ ಆಯರು ಡೈಲಿ ಪಾಡೊಂದಿತ್ತು ಅಂಡ ಲೇಪ ಕೊರೊಂದು ಪಾಡ್ದು ಸಬ್ಸ್ಕ್ರೈಬ್ ಆಂಡ್ ನೂದು ನೂದು ಚಿಲ್ರೆ ಆಂಡ್ ಮಾತ್ ಏರ್ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಾರ ಮಾತೇರೇಗ್ಲ ಥ್ಯಾಂಕ್ ಯು ಪನ್ನೊಂದುಲ್ಲೆ ಎಂಕಂತ ಮಸ್ತ್ ಖುಷಿ ಆಂಡ್ ನೂದಂಡಲ ಆಂಡತ ಪಂದ್ ನನ್ನಲ ನೀಕುಲು ವಿಷ್ಟ ಆಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪಂಡ ಒಂಜೊಂಜಿ ಸಬ್ಸ್ಕ್ರೈಬರ್ ಎಲ್ಲ ಮಸ್ತ್ ಇಂಪಾರ್ಟೆಂಟ್ ಆದಿಪ್ಪುಂಡು ಬೊಕ್ಕೊಂಜಿ ದಾದ ಪಂಡ ಕೆಲವೇರು ಸಬ್ಸ್ಕ್ರೈಬ್ ಮಲ್ಪೇರು ಬೊಕ್ಕ ಒಂತೆ ಬರ್ತಾನ ತೂಪೆ ಸಬ್ಸ್ಕ್ರೈಬ್ ದೆಪ್ಪೇರು ಅಪ್ಪ ಮಸ್ತ್ ಬೇಜಾರಾಪುಂಡು ದಾಯಂಚ ಮಲ್ಪೇರದ್ಲ ಗೊತ್ತುಜ್ಜಿ ಅವು ಯೂಟ್ಯೂಬ್ಡು ಎಲ್ಲೆಲ್ಲಿ ಯೂಟ್ಯೂಬ್ ದಕ್ಲೆಗ್ ಒಂದೊಂದು ಸಬ್ಸ್ಕ್ರೈಬರ್ಲ ಇಂಪಾರ್ಟೆಂಟ್ ಆದಿಪ್ಪುಂಡು ಒಂಜಿ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಯ್ರ ಪಂಡನೆ ತಡೆತೊಂಡ್ರ ಜಾತಿ ಖುಷಿ ಆಪುಂಡು ಐತೆ ರೆಡ್ ಮಲ್ತದು ಒಂಜಿ ಅರ್ಧ ಗಂಟದಲ್ಲ ದೆಪ್ಪೇರತ್ತೆ ಅಪ್ಪ ಬೇಜಾರಾಪುಂಡು ದಯದೆತ್ತೇರು ಪಂದ್ ಅಂಚೆನೆ ಎನ್ನೆಟ್ ಅಂಚೆನ ಆದಿತ್ತೆಂಡು ಸೊನ್ಪ ತೊಂಬ ಆದಿತ್ತೆಂಚೆ ನನ್ನ ಒಂಜಾವರ್ ಇಪ್ಪುನು ಸಬ್ಸ್ಕ್ರೈಬರ್ ಬಂದ್ ಮಸ್ತ್ ಖುಷಿ ಇಟ್ಟಿತ್ತೆ ಅಂಚ ತೂದು ಏನು ಸೈಡ್ ಹಿಡ್ದು ಇದಿತ್ತೆ ಮೊಬೈಲ್ ಒಂದ ಕೊಡ್ತಾನ ತೂಪೆ ಏರ ಸಬ್ಸ್ಕ್ರೈಬರ್ ಅನ್ಸಬ್ಸ್ಕ್ರೈಬ್ ಮಲ್ತು ಬಿಡ್ತೇರು ಎದ್ ಬೇಜಾರಾತ ನಿಂಕ್ ಒಂಜೆ ಇತ್ತು ನೂದೇಕ್ ಏರದೆತ್ತೇರಾತ ಬಂದ್ ಮಸ್ತ್ ಬೇಜಾರಾದಿತ್ತನು ಬೊಕ್ಕ ರಾತ್ರಿ ತೂನಾಗ ನೂತ ರಡ್ಡು ಆದಿತ್ತನು ಸಬ್ಸ್ಕ್ರೈಬರ್ ಅಂಚಲ ಬೊಕ್ಕ ಖುಷಿ ಆಂಡ್ ಮಲ್ಲೆಜ್ಜಿ ಏರದೆತ್ತೇರು ಆಕ್ಲೆಗೊಲ್ಲ ಇಷ್ಟ ಆಯ್ತದ ಅನ್ನಕ್ಕೆ ದೆತ್ತೇರು ಪಂದ್ ಮನಸ್ಸಿಡಿ ಎನ್ನೆ ಬೊಕ್ಕ ಏರಾಗ ಇಷ್ಟ ಅಂಡ್ ಅಕ್ಲು ಮಲ್ತೇರು ಐಕ್ ಮಾತೇರು ಎನ್ಕೆ ಸಬ್ಸ್ಕ್ರೈಬ್ ಮಲ್ದಾರತ್ತೆ ಅಕ್ಲೆ ಮಾತೇರೆಗ್ಲೆ ಥ್ಯಾಂಕ್ ಯು ಪನ್ಪೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಂದಿ ರಿಕ್ವೆಸ್ಟ್ ಮಲ್ಪೆ ಬೊಕ್ಕ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ ಸಿಂಪಲ್ ವಿಡಿಯೋ ಮಲ್ಪುಗ ಪಂದಾಂಡ್ ಅಂಚಲ ನೂದು ಸಬ್ಸ್ಕ್ರೈಬರ್ ಆತೇರೆ ಆ ಖುಷಿ ಕೊಂಜಿ ಪನ್ಕ ಅಂದಾಂಡ ಇದಕ್ಕೋಸ್ಕರ ಮಲ್ತೀನಿ ನಾನು ಪಣ ಒಂಜೇರ್ದು ನೂದಾಂಡ್ ಅಂಚನೆ ನಿಖಲ್ ಸಪೋರ್ಟ್ ಮಲ್ತಾಂಡ್ ಅವೇ ನೋದು ಸಾವಿರಲಾವು ಪಂಡ್ರಾಪುಜಿ ಆಯ್ನತ್ ಬೇಗೋಡು ನಿಖಲ್ನ ಸಪೋರ್ಟ್ ಏಪಲ ಇಪ್ಪಟ್ಟಂದು ಹೆಂಗೆ ಏನ್ವೆ ಫ್ರೆಂಡ್ಸ್ ನೆಕ್ಸ್ಟ್ ದ ವಿಡಿಯೋ ನಮ್ಮ ತಿಕ್ಕಗ ಆತ್ನೆಟ್ಟೋಗು ಬಾಯ್.